ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ತುಳೆ ಎಂಕ್ಲ ಊರ್ದೊಂಜಿ ದೇವಸ್ಥಾನಕ್ಕೆ ಏನು ಬರ್ತದೆ, ಒಂದು ಕಂಬರ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ. ಸೊ ಇನಿ ಸಾಟರ್ಡೆ ಶನಿವಾರ ದಿನ ಆ ದಿನ ತಾನೇ ಎಂಕ್ಲ ಇಡೆಗೆ ಬರ್ತದ. ಸೊ ದತ್ತ ಉಲಾಯಿಡೆ ಇಂಚಿನ ಪುರ ವಿಶೇಷತೆ ಉಂಡೆಂತುಕ ಸುಳೆ ಸುತ್ತಲ ತೋಟ ತೀರ್ಥ ಸುದ್ದೆ ಉಂಡು. ತುಳೆ ಈ ರೀತಿದ ಸೌಂದರ್ಯದ ನಡುಟ್ಟು ಒಂಜಿ ದೇವಸ್ಥಾನ ತೀರ ಭಾರಿ ಪೊರ್ಲುಂಡು. ನಮ್ಮ ದೆತ್ತ ಉಲಾಯಿ ನಮ್ಮ ತೂಕ ಎಂಚಿನ ಪುರ ಉಂಡೊಂದು ಪಂಡದು ವಿಶೇಷವಾದ ಮೂಲು ಕಾರ್ತಿಕ ಪೂಜೆ ಮನ್ಪುವ ಬೊಕ್ಕ ಕೆಲವು ವರ್ಷಡು ಜಾತ್ರೆಲ ಆಪುಂಡು ಈ ದೇವಸ್ಥಾನಡು. ದೂರದ ಕೈತಾಳು ಕಂಬರ್ದು ಮನ್ಪ ಎಂಕ್ಲ. ಸೊ ಇದನ್ನು ಉಲಾಯಿಗೆ ಪೋಂದುಲೈತೆ ತುಳೆ ಮೂಲ ಬೋರ್ಡ್ ಉಂಡು. ಎದುರುಡು ದೇವಸ್ಥಾನ ತೋಜೊಂದುಂಡು. ಉಲಾಯ್ದ ಭಾಗ ಈ ರೀತಿಯಡು ಉಂಡು. ವಿರೋಧ ಪುಡೆ ಸೊ ಈ ರೀತಿ ಉಂಡು. ಮುಖ ಮೂಲೊಂಜಿ ಕೈತಲದಲೆ ಮದ್ಮೆದ ವಾಲ್ಲ ಉಂಡು ಒಂಜಿ. ಸೊ ನಿಗಲ ತನ್ನ ಮದ್ಮೆದ ಫಂಕ್ಷನ್ ವಿನಿ ಆಪುಂಡು ಮೂಲು ಮನ್ಪೊಳಿ ಬಾರಿ ಕಮ್ಮಿಡು ಚಾರ್ಜ್ ಮಲ್ಪುವೆರು.